ಇಂಕ್ಲೈತೆ southadkka ದೇವಸ್ಥಾನ ಗೈಸ್ ಗುಡ್ ಮಾರ್ನಿಂಗ್ ಏನ್ ಚೊಲ್ಲರ್ ಮಾತೆಲ್ಲ ಇನ್ನಿತ ಪೂರ ಬೇಲೆ ಮತ್ತು ಆತಂಡು ಪಂಡ ಬೊಲ್ಪುದ ಚಾ ತಿಂಡಿ ಕುಂಟರ್ದ ಪಂಡ ಮಧ್ಯಾಹ್ನ ಬರ್ಸ ಬರ್ಪುಂಡತೆ ಸೊ ಯಾನ್ ಬೇಗನೆ ಕುಂಟರ್ದೊಂಡ ಬೊಕ ಎಂಕ್ಲೆಗ್ ಒಂಜಿ ದೇವಸ್ಥಾನ ಪೋಯಿಂದು ಮುರಾನಿಂಚಿ ದೇವಸ್ಥಾನ ಪೋಡಂದೆ ನೀನು ದೂರ ಪೋಪುನ ಗೊತ್ತದೆ ಅಂಚ southadkka ಪಾರಕ್ ಪೋಡಿತ್ತೆ ಅಂಚ ನನ್ನ ಮಗ್ಗಲು ಹಾಯ್ ಮಕ್ಕಳಿಗೆ ನನ್ನ ಹಾಯ್ ಮಕ್ಕಳೇ ಚೆನ್ನಾಗೇನೆ ನನೈತೆ ಫಂಕ್ಷನ್ ಮಾತ್ರ ಸ್ಟಾರ್ಟ್ ಆಂಡತೆ ನಿಕ್ಲೆಗ್ ಕಮ್ಮಿ ರೇಟೆಡ್ ಸ್ಯಾರೀಸ್ ಎಡ್ಡೆ ಕ್ವಾಲಿಟಿದ ಸ್ಯಾರೀಸ್ ಪೋಡೊಂದಿತ್ತಂಡ ಪ್ಲೀಸ್ ಮಧು ಸಿಲ್ಕ್ಸ್ನ ಕಾಂಟ್ಯಾಕ್ಟ್ ಮನ್ಪಲೆ ಅಕ್ಲೆ ನಿಕ್ಲೆ ಬೊಂಡ ಡೈರೆಕ್ಟ್ ಆದ್ ಪೋದು ಪರ್ಚೇಸ್ಲ ಮನ್ಪೊಲಿ ಇಜಿಂಡ ನಿಕ್ಲೆ ಕಾಂಟ್ಯಾಕ್ಟ್ ಮಲ್ತಾರನ ಸೊ ಯಾನಿ ನಂಬರ್ ಪಾಡ್ದಿಪ್ಪೆ ಡಿಸ್ಪ್ಲೇಡ್ ಆ ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪಲೆ ಅಕ್ಲೆ ನಿಕ್ಲೆಗ್ ಸಾರಿ ಹೋಮ್ ಡೆಲಿವರಿಲ ಕೊಡ್ಪೇರು ಇಜಿಂದ ನಿಕ್ಲೆ ನೇರ ಪೋದು ಅಲ್ಲಿ ನಿಕ್ಲೆ ಎಂಚಿನ ಮತ್ತು ಸ್ಯಾರೀಸ್ ಬೋಡು ಅಯ್ನ ಪೂರ ನೇರ ಒಂದು ತೂದು ರೇಟ್ ಮಾತ ತೂದು ನಿಕ್ಲೆ ಗೆತನೊಳ್ಳಿ ಪಂಡ ಅಂಗಡಿ ಹಿಡ್ದು ಅರ್ಧ ರೇಟ್ ಮುಕ್ಲಡ ಕಮ್ಮಿಗೆ ತಿಕ್ಕೊಂಡು ನಿಕ್ಲೆ ಇತ ಒಂಜಿ ಕಾಸ್ಟ್ಲಿ ಸ್ಯಾರೀಸ್ ಕಡಿಮೆ ಅಂದಾಜಿಗೆ ಒಂಜಿ ಬೋಡೊಂದು ಪಂಡ ಮುಕ್ಲಡ ತಿಕ್ಕೊಂಡು ನಿಕ್ಲೆ ಸ್ಯಾರೀಸ್ ದೆತನೊಳ್ಳಿ ಅಲ್ಲಿ ಅಂಗಡಿ ಪೂರ ಜಾಸ್ತಿ ರೇಟ್ ಕೊಡ್ದು ಅನಾಗ ಒಂಜಿ ರಡ್ಡೆ ತೊಂಡ್ರ ಬಾರಿ ಬಂಗಾಪ್ಲತೆ ಸೊ ನಿಕ್ಲೆ ಜಾಸ್ತಿ ಸ್ಯಾರೀಸ್ ಬೋಡು ಬಟ್ ಬಜೆಟ್ ಕಮ್ಮಿ ಉಂದಿತ್ತಂಡ ನಿಕ್ಲೆ ಮಧು ಸಿಲ್ಕ್ಸಿಗೆ ಪೋಲೆ ಜಕ್ರಿ ಬೆಟ್ಟು ಜತ್ತದು ಒಂಜಿ ಅರ್ಧ ಕಿಲೋಮೀಟರ್ ದುಂಬು ಪೋನಾಗ ರೈಟ್ ಸೈಡ್ ಪಂಡ ನಮ್ಮ ಬೆಳ್ತಂಗಡಿ ಸೈಡ್ ಅದು ಕುಡ್ಲ ಪೋಪುಂದಾಂಡ ರೈಟ್ ಸೈಡ್ ಅವೇ ಅಂಚಿ ಬಂಟ್ವಾಲರ್ದು ಇಂಚಿ ಬರ್ಪುನುಂದಾಂಡ ಲೆಫ್ಟ್ ಸೈಡ್ಗೆ ತಿಕ್ಕೊಂಡು ರೋಡ್ ಸೈಡೇ ಹಾಕ್ಲ ಇಲ್ಲಿ ಇಪ್ಪುನ ಇಲ್ಲಲ್ಲ ನಡಪೊಂದಿಪ್ಪುನ ಅಂಚನೆ ಬೊಕ್ಕ ನಿಕ್ಲೆಗ್ ಒಲಾಂಡ ಇತ್ತೆ ಪಾರ ಪುಜ್ಜಿ ಎಂಕ್ಲೆ ಸ್ಯಾರೀಸ್ ಬೋರ್ಡು ಪನ್ನದಿತ್ತಂಡ ಅಕ್ಲ ನಂಬರ್ಗೂ ಕಾಂಟ್ಯಾಕ್ಟ್ ಮಂತಂಡ ಅಕ್ಲ ನಿಕ್ಲೆಗ್ ಫೋಟೋಸ್ ಮಾತ ಕಡಪುಡು ಬೇರು ಸ್ಯಾರಿದ ಕ್ವಾಲಿಟಿ ಅವು ಸ್ಯಾರಿ ಅವು ಮೆಟೀರಿಯಲ್ ಸ್ಯಾರಿ ಪೂರ ಪನ್ಪೇರು ನಿಕ್ಲು ಆರ್ಡ್ರ್ ಮಂತಂಡ ನಿಕ್ಲೆಗ್ ಹೋಮ್ ಡೆಲಿವರಿ ಕೊಡ್ಪೇರು ಸೊ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ನಿಕ್ಲೆ ನಂಬರ್ ಕೊಡ್ದಿಪ್ಪೆ ನಿಕ್ಲೆಗ್ ನನ್ನ ಫಂಕ್ಷನ್ ಮಾತ್ರ ಸ್ಟಾರ್ಟ್ ಆನಾಗ ನಮಕ್ ಅಂಗಡಿ ಇಬ್ರ ಪೋಪುನ ರಶ್ ಅಂಚಪತ ನಮಕ್ ಕನ್ನ ಬಜೆಟ್ ಕಮ್ಮಿ ಇತ್ತಂದಾಂಡ ನಿಕ್ಲೆಗ್ ಸ್ಯಾರೀಸ್ ಜಾಸ್ತಿ ಬೋಡು ಬಜೆಟ್ ಕಮ್ಮಿ ಉಂಡು ಎಡ್ಡೆ ಸ್ಯಾರೀಸ್ ಕ್ವಾಲಿಟಿ ಸ್ಯಾರೀಸ್ ಬಕ ನಿಕ್ಲ ಕಸ್ಟಮೈಸ್ ನಿಕ್ಲೆಗ್ ಎಂಚ ಸ್ಯಾರೀಸ್ ಬೋಡು ಅಯ್ನ ಮಾತ ನಿಕ್ಲೆ ಮಂತ್ ಕೊರ್ಪೇರು ಪಂಡ ನಿಕ್ಲೆ ಒಂಜಿ ಸ್ಯಾರೀಸ್ ಲೈಕ್ ಅದಿಪ್ಪುನು ಇಂಟರ್ನೆಟ್ ತೂದಿಪ್ಪರು ಗೂಗಲ್ಡ್ ಮಿನಿ ಅಂಚಿಂದನೆ ಸ್ಯಾರೀಸ್ ಬೋಡು ಒಲ್ಲ ತಿಕ್ಕೊಂದಿಜ್ಜಿ ಅಪ್ಪ ನಿಗ ಅಕ್ಲೆನ ಕಾಂಟ್ಯಾಕ್ಟ್ ಮಂತಂಡ ಅಕ್ಲು ನಿಕ್ಲೆಗ್ ಎಡ್ಡೆ ಸ್ಯಾರೀಸ್ ಅಂದ್ರೆ ಸೇಮ್ ಕಸ್ಟಮೈಸ್ ಮಂತದ್ದು ನಿಕ್ಲೆತ್ತೆ southadkka ದೇವಸ್ಥಾನ ಬಾರ ಪಿದಾಡ್ದ ಕೂಡ ನಾನು ಪೋಪುನ
ತಿನ್ನಿ